ಕೃತಾತ್ರೇತ ದ್ವಾಪರ ಕಲಿಯಿಂದ ಬಂಪಿನ ನಾಲ್ಯುಗಂದ ಅಂಡ ದ್ವಾಪರದ ಅಂತ್ಯ ಕಲಿಯುಗದ ಮುದ್ದೆಂಡು ವಿಷ್ಣು ಪರಮಾತ್ಮನ ಒಂಜಿನ ಅವತರಣ ದಾನಮೂರ್ತಿನ ಸತ್ಯ ಅವೇ ಪ್ರಕಾರವಾದ ತುಳುನಾಡು ದೈವ ಪಂಪಿನ ಎಪ್ಪಡು ಪಂಪಿನ ಆಸೆಗೆ ಬಡಾದು ಮಾಯಾದೃಷ್ಟಿ ದೀಪಿಂಚಿನ ಕಾಲ ಅಂಚಿತನ ಪುಡ್ತುಡು ಬಡಾದು ಗುಜ್ಜಾರ ಗಾಳಿ ಪಂಪಿನ ರಡ್ಡ ಪಂಜಿಲ್ಲ ಐನು ಕಿಂಜಿಗಳ ಉಂಜಿ ದಾಸರ ಪಂಜಿಯಾವಂಡ ಅಪ್ಪೆ ಚೆನ್ನೆ ಪಾರ್ವತಿನ ಮನೆ ಮೆಚ್ಚವಂಡ ಕೈಲಾಸಗಿರಿಗೆ ಬರ್ಪಿಂಚಿತನ ಕಾಲ ಅಂಚಿತನ ಪುಡ್ತು ಶೈಶವ ಬೋತನು ಬಾಲ್ಯ ಬೋದು ಯೌವನ ಬರ್ಪಿಂಚಿನ ಕಾಲಡು ಪಂಜಿದ ರೂಪನೆ ಮಂಜಿದ ಬುದ್ಧಿನೇ ಮಾಯತೋಜಾಂಚಿತನ ಕಾಲಡು ಪಟ್ಟದ ಪಾಂದವನ ಕರ್ತ ಕಲ್ಲ ಗುಜ್ಜಿನೆ ಮರತ ಅಲವದ ಬೇಲೆ ನರ್ತದು ವೀರ ಬಿರ್ಮಾಣವೇದನ ಸುಗ್ಗಿದ ಬಳಿಕೆ ಬಾಯಿ ಕೊರ್ಪಿಂಚಿನ ಕಾಲ ಉಡುಡ ಓಲೆ ಬರ್ಪಿಂಚಿನ ಕಾಲ ಈಶ್ವರ ದೇವರ ಪಂಜಿನ ಸಾಂಖ್ಯರಿಗೆ ಸುಗ್ಗಿದ ಬಲೆನ ತಿಗಲಗದಿಯರಿಗೆ ಬನ್ಪಿಂಚಿನ ಅಪವಾದನೆ ಬರ್ಪಿಂಚಿನ ಕಾಲಡು ಈಶ್ವರ ದೇವರನ್ನ ಕೋಪನೆ ನೆತ್ತಿಗೆ ಅರುಚಿನ ಕಾಲ ಅಂಚಿತ್ತನ ಪುಡ್ತರು ಗುರ್ತಿಯದ ಪಗರಿ ಆ ಪಗರಿ ಬತ್ತ ನಿನ್ನ ಎಡಲ್ಲಿಗೆ ಬೂರಂಚಿನ ಪಾರಡು ಕೊಂಡತ್ತಮಾರು ವಾಕ್ಯಾಡ ಬತ್ತ ಬಡಕಾಯಿಗೆ ತಾರೆ ಪಡ್ಡಾಯಿಗೆ ಕಾರು ಬುಡೈಗೆ ಬೇರೆ ಪಾಡದು ಮಾಯ ಬೂರಂಚಿನ ಪಡ್ತು ಅಂಚಿತ್ತನ ಪಡ್ತು ಅಪ್ಪೆ ಚೆನ್ನೆ ಭಾರತಿ ಕಡೆ ಕನ್ನಡ ಕೊಡದೆ ತೆಪ್ಪಿಂಚಿನ ಕಾಲ ಯಾನ ಸಾಂಕಿನ ಪಂಜಿನ ಎನ್ನೆದರು ಹತಮಲ್ತಲೆ ಬಂದ ಅಖಿಲಾಶ ಬಿಡುಪಿಂಚಿನ ಪಡ್ತು ಈಶ್ವರ ದೇವರ ಮುತ್ತುಕಿಂಡ ನೀರು ದರ್ಭದ ಕಟ್ಟಿಡಿ ಪ್ರಾಣಗೂ ಪ್ರತಿಷ್ಠೆ ಮಲ್ಪಿಂಚಿನ ಕಾಲ ಇರಬಾರ್ದ ಕಟ್ಟ ಪ್ರಕಾರ ಪಂಜಿದ ರೂಪನ ಬಲ್ಲ ಮಾನವ ರೂಪಕ ಬಲ್ಲ ಕುಮಾರ ಬಂದ ಮೂಜಿಲೆ ಪುಚ್ಚಿನ ಕಾರಡು ಪಂಜುರಿಲಕ ಉರುಳಂಡ ಪಂಜುರ್ಲಿ ಪುದರ್ಬೇಕಾರ ಬಂತದ್ದು ಬತ್ತ ಅಂಚಿತ್ತನ ಪಡ್ತು ಕೈಲಾಸ ಗಿರಿಟ್ ಸರ್ವಗಣಗಳ ಅಧಿಪತಿ ಗಣಾಮಣಿಪಿನ ಪುದರ ನಿಕ್ಕತ್ತಂದ ಅಣ್ಣ ಸ್ವಾಮಿ ಲೋಕದ ಕಟ್ಟುಬಿಡುಗು ಭೂಮಲಕ ಜಂಬಡು ಧರ್ಮನು ರಕ್ಷಣೆ ಮಲ್ಪಡುವಂಪಿನ ಆಸೆಗೆ ಬಡಾದು ಮಹಾರುದ್ರದೇವನ ಪಾದವ ತೆರದಕ್ಕವಂಡ ಆಶದ ಬಟ್ಟ ಜಪದ ಮಾಲೆ ವಜ್ರಾದಿಗೆ ಕೈಕೊರಂಡ ಸ್ವಾಮಿ ಲೋಕದ ಕಟ್ಟುಬಿಡುದು ರಜತಗಿರಿ ಬಿಡ್ಪಾದು ಅಶ್ವಾದಿಗೆ ಜಪ್ಪುಚ್ಚಿನ ಕಾಲ ಅಮ್ಮುಬಳ್ಳಾದಿನ ಬೆರಿಬತ್ತೊಂಡ ಕವಿತೆ ಬತ್ತದ ಬೇರು ಹೂಬರಂದದ ಪಂದಗೆ ತನುವಾಪಿಚ್ಚಿನ ಕಾರಡು ತನಲ ದೊಂಡೆದ ಬಾಜಲ ಆಜಿನಲಜ್ಜಿ ಬಂಜಿದ ಬಡವು ತೆಕ್ಕಿನಲಜ್ಜಿ ಅಪ್ಪೆರಣದಾದ ಉಂಡು ಕೆನಚಿನ ಕಾರಡು ಅಮ್ಮಕ್ಕ ಬಳ್ಳಾದಿನ ಬೆರಿಬತ್ತೊಂಡ ಅಪ್ಪನ ಬೆರಡು ಬಾದಲಕ ಬತ್ತಿಂಚಿನ ಮಾಯಾ ನೆಲ್ಲಾಡಿಪುರಿಗೆ ಬಲ್ತಕಾರ ಬಾಡ ಪ್ರವೇಶಾಪಿಚ್ಚಿನ ಕಾಲ ಬಂಗ ಬಾರದ ಗಿರೆಗಡ್ತಿರ ಮಾಯಗಾರ ಮಾಯಗ ಬಳಸೊಂಡೇರು ಪೂರಿ ಭೋಜನ ಬಳಸುಚ್ಚಿನ ಕಾರಡು ಅಮ್ಮಕ್ಕ ಬಳ್ಳಾದಿನ ಕಡೆ ಕಣ್ಣದ ಕೊಡೆದುಕ್ಕ ಇರತ ಕೊಡೆಗೆ ಪೂರ್ಣಚಿನ ಕೊಡ್ತಡು ದಾದ ಕಾರಣ ಅಪ್ಪೆರೆ ಅಂತ ಕೆನಚಿನ ಕಾರಡು ಹೇಗೆ ಆ ಪಡ್ತುಕು ಬಡಾದು ಜನರಾಯ ಬೆರಗಡ ಪಾಸಿಡುಲ್ಲೇರು ಕುಷ್ಠರೋಗ ನರುಂಡುಲ್ಲೇರು ಮಾಯಗಾರ ಅಂಚಿತ್ತನ ಪಡ್ತು ಅರೆಗ ಬಡಾವಿ ಔಷಧಿ ಮಲ್ಪಾಲ ಪಂಡ ಕಣ್ಣೀರು ದೀಪಿಂಚಿನ ಕಾರಡು ಆಕಾಶೋಪತಿನ ಕೊಡಿಮರದ ಪಾತಳ ಬೇತನ ಬೇರೆ ಅರೆತದು ವ್ಯಕ್ತ ಉಂಟಾದು ಏರುಂದ ಕೇನ್ನಗ ಅಣ್ಣಪ್ಪೆ ಎಂದು ಬನ್ಪಮತ್ತಿನ ಮಾಯಮಾಹದ ಕಲೆ ಈಯತ್ತ ಒಂದು ಬೇತಲ್ಲ ಬಂಜಿರ್ಲಿ ನಾನಾಂಚಿತ್ತನ ಪಡ್ತುಕು ಬಡಾದು ಶಿವಯೋಗನೆಗಳ ಬರ್ಪಿಂಚಿನ ಕಾಲ ದೇವರ ದಾಸ ತಳ ಬಂದ ಅಪವಾದನೆ ಬರ್ಪಿಂಚಿ ಪೊಡ್ತುಡು ಮುಡಾಯಿ ಕುಡುಮ ಪ್ರಭು ಕೆಂಕಾಯ ಕತ್ತಿದ ದೇವರಂಗನ ನಾಟವಂಡ ತಲಟ್ಟು ಮಂಜುನಾಥೆ ಬಂದ್ಕೊಂಡ ಗಿರಿಟ್ ಅಣ್ಣಪೇರ್ಪಿನ ಕೀರ್ತಿದ ಪತಾಕಿನ ನಾಪವಂಡ ನಾಲು ಕುಡುಂಬನ ಏಕರಾಶಿ ಮಲ್ಪಾದು ಅನಾಥ ರಕ್ಷಕೆ ಆಪದ್ ಬಾಂಧವೆ ಅಣ್ಣಪ್ಪೇರ್ಪಿನ ಬುಧರ ಮಲ್ಪವಂಡ ಪಡಲ್ನ ಜೀವಂಡ ಎಡನ ಬತ್ತೊಂಡ ಮಾಯದ ಮರೆಯಾದು ತುಳುನಾಡು ಹೊರತ ಬರ್ಪಿಂಚಿನ ಕಾಲ ಅಂಚಿತ್ತನ ಪಡ್ತಡು ಹಲವಾರು ಕರಡು ಕೆಲವಾರು ಮುಂಚೆ ನಿರ್ಮಿತ ಮಲ್ತಂದ ಅಣ್ಣ ಧನಾಮಾಯುಧವನಗ ತೋಜು ನಲ್ಲೂರ ಮಲನ ಮಾನುಟ್ಟ ಬರ್ಕೆ ಬೊಲ್ಯಾಲ ಅರದರ ಕೊಂಡಿಡು ಬೊಲ್ಲಿದ ಮೀನಾದ ಉದ್ಭವ ಬತ್ತೊಂಡ ಕೋಟಿಗುಪ್ಪೆ ವೈದನ ಮನಮೆಚ್ಚ ಬಂಡ ಕೋಟಿಗುಪ್ಪೆ ಜಾನುಗುಪ್ಪೆ ಮಂಜುಗುಪ್ಪೆ ಅಂಗಾರಗುಪ್ಪೆ ನಾಲ್ಕುಪ್ಪೆನ ಅಧಿಕಾರ ಮಲ್ಪಾದು ಕುಪ್ಪೆ ಪಂಜುಲಿನ ನಾಮಕಿನ ದಾಣಿಮಲ್ಪ ಮತ್ತಿನ ಅನಾಚಿತ್ತನ ಗೌರವೈನ ರೂಪನು ಮಾಯದಾರಣ ಮಲ್ಪ ಮತ್ತ ಜಾಗಡ ಕುಲ್ಯಾಡ ಜಾಗಡ ದೈವ ಅನ್ಪವಂಡ ಬಿಲ್ಲವರಗೋಡು ಪೂಜಾರಿ ಕಟ್ಟ ಪ್ರಕಾರವಾದ ಅಧಿಕ ದೈವಾಂತರ ಪುದರ್ ಪ್ರಕಾರ ಮಾಯ ಪನ್ಪ ಮತ್ತೊಂದ ಅಣ್ಣ ಮಾಯಾ ಬನ್ಪಿನ ಬಿಡುದು ಕಟಿ ಇಲ್ಲ ಜತ್ತಿ ಬಾಗಿಲು ತಪ್ಪಂದೆ ಆ ಪುಡ್ತುಕು ಪ್ರವೇಶ ಆಪಿಂಚಿನ ಕಾಲ ನಾ ತುಳಸಿ ಕಟ್ಟೆ ಪಾಡ ಇಲ್ಲಜಿಗೆ ಮಾಯ ಪಂಜುಲಿ ನಮ್ಮಂಜ ಕುಟುಂಬ ಜಿಗನ ಪುದರ್ ಆಕಡ ಬನ್ಪೊಂದು ಬತ್ತಂದ ಅಣ್ಣ ಜಗತ್ತಿಗೆ ಜಪ್ಪುಂಚಿನ ಕಾಲ ಹಲವಾರು ಕೆಲವರು ಸಾಂಗ್ ನಿರ್ಮಾಣ ಮಲ್ಪಿಂಚಿ ಕೊಡ್ತು ನನಾವಿನ್ನೊಂಜಿ ಧರ್ಮಕ್ಕಿನ ಮಣ್ಣು ಖ್ಯಾತಿತ್ತಿನ ಭೂಮಿ ಈ ಗದರ್ದ ಮಣ್ಣಡು ಉದರ್ದ ದೇವ ಯಾವ ರಾಣಿಕಾಳು ದಿಷ್ಟು ನೀ ಒಂದು ಬೈದ ಸಂಸಾರದ ಹೆರಿಯನ್ನ ಬೆರಿವತ್ತೊಂದು ಬೈದ ಅನ್ ಮದಿಪೆರಸ್ತದ್ದೆ ಮಾಯಗಾರ ಆ ಪ್ರಕಾರ ಆ ಕಾಲೋಡು ಈ ಕಾಲ ಮಟ್ಟ ಮಾಯಗಬಡ ಆಪಿಂಚಿನ ಕಾಲಾದಿ ಗಟ್ಟು ವರ್ಷಾಜಿ ಮೆಚ್ಚಿ ಆಗ ಭೋಗ ಪಂಚ ಪರ್ವನು ಮಾತ ಸಂಸಾರ ಕೊರಂದು ಬತ್ತಿಯರು ಹಿರಿಯರು ಇಜ್ಜರಿಂದ ಕಿರಿಬಾರಿ ಸಂಸಾರ ಪೂತಾಡೆ ಪೂತೈಸಲು ಸೇವೆನ ಮಾತು ಕೊರಂದು ಬತ್ತಿಯರು ಬಂಜಿರಲಿ ಅಂಚಿತ್ತನ ಕೊಡ್ತಳು ಆ ಕಾಲ ಬೋತನು ಈ ಕಾಲ ಬತ್ತನು ಇರಿತ ದಿನೊಟ್ಟು ಸರ್ವಶಕ್ತಿಗಳಿಗೆ ಏಕರಾಶಿಯಾದ ಸಂಸಾರ ಸಿರಿಸಿಂಗದ ಸೇವೆನ ಮಾತು ಕೊರಡು ಆನೆದ ನುರ್ಕು ನವಿಲನರ್ತನ ಗೊಬ್ಬಾವಡು ಧನ್ವಾಯನ ಮಾಯಕ ತನ್ವಾಯನ ಬೇರು ಕೊರಡು ಬಂದು ಸಂಸಾರ ಗಟ್ಟಿದ್ದಾರೆ ಬಂಜಿರಲಿ ಆ ಪ್ರಕಾರ ಇಂಥ ದಿನೊಟ್ಟು ಮಾಯಾ ಪಂಪಿನ ಶಕ್ತಿನ ಒಂಜಿ ಪಡ್ತುಕು ಬಡಾದು ಶಾಂತರೂಪಡ ಲೆಪ್ಪುಚ್ಚಿನ ಕಾಲ ಪತ್ತಿನ ಮದಿಪನ ಉಲ್ಲಂಘನೆ ಮಲ್ಪಂದೆ ಮಾನಿಚ್ಚಿನ ಬತ್ತಿಂಚಿನ ಮಾಯ ನಿನಬಂಡಾರನ ಪೊರ್ಲುಡೆ ಏರ್ಪವಂಡ ಅವೇ ಪ್ರಕಾರ ರಾಜ್ಯದ ಕೇಂದ್ರಕ್ಕೆ ಯಾರೈನ ಬಂಡಾರ ಪೊರ್ಲುಡು ಕೆರ್ಪೊಂದು ಬತ್ತಿಲ್ಲ ಕಾಡು ಅವು ತಪ್ಪುಚ್ಚಿನ ಕಾಲ ಮೂಲ ವಯಸ್ಸಂದ ಯಾನ ಸೇವೆನ ಪೊರ್ಲುಡು ಮಲ್ತ ಪೋಯಿಂದ ಅಂಡಲ ಧರ್ಮದೇವತೆ ಧರ್ಮದವಕ್ಕೆ ಕೊರನ ಅವರ ಸಾಲಿದ್ದು ತೆರದು ಪೋಯಲು ಈ ಪೊಡ್ತುಕು ಮಾಯಾ ಪಂಪಿನ ಶಕ್ತಿನ ಸ್ವಾಮಿ ಲೋಕದ ಕಟ್ಟಪಡ್ತು ಭೂಮ ಜಪ್ಪುಚ್ಚಿನ ಕಾಲ ಗಣಮಣಿ ರೂಪಡ ಯಾವ ರೂಪಡ ವೈದ ಅವೇ ರೂಪಡು ತೂವಡು ಮಾಯ ಒಂಜಿ ಪಡ್ತುಕು ಬಡಾದ ಮಾಯದ ಒಂಜಿ ಅಭಯದ ವಾಕ್ಯನ ಕೇನೋಡು ಸಾಯದ ಗಂಧಪತ್ರ ಬಂಡು ಸಂಸಾರ ಸೇರಂಚಿನ ರಾಜ್ಯ ಅಪೇಕ್ಷಿಲ್ಲ ಬಂಜಿರ್ಲೆ ಈ ಪೊಡ್ತ ಪತ್ಯನ್ನ ಅಪೇಕ್ಷೆ ಮಲ್ಲೆ ಪತ್ತಿ ತಿನ್ನಬ ಮುತ್ತುಗೆ ಆ ಪ್ರಕಾರ ಮಾಯಾ ಪಂಪಿನ ಶಕ್ತಿನ ಈ ಪೊಡ್ತುಕು ನಿಜ ರೂಪಡ ಗಗ್ಗರಿಸಿ ಲೆಪ್ಪುಂಚಿನ ಕಾಲ ವಿಷಗಳಿಗೆ ಪಂಪಿನ ಈ ಪೊಡ್ತುಕು ನಮಪಾಲಗಿತ್ತಂಡ ಮಂಜುನಾಥ ದೇವರನ್ನ ಪಾದಬತ್ತಲ ಅವಿನ ಅಮೂರ್ತ ಮಲ್ಪ ಅದು ಕೊರಲ ಅವೇ ಪ್ರಕಾರ ಈ ಪೊಡ್ತುಕು ಮಾಯ ಲೆಪ್ಪನ ಗಳಿಗೆ
ಮಾಯಂಕಲ ಹಿರಿಯರ ಧರ್ಮದ ಮದಿಪಂಚಿ ಕಿಪಿಕೊಂಡು ಬೈದನ ಅವೇ ಪ್ರಕಾರ ಕಿರಿಬರಸಂದು ಲೆಪ್ಪುಂಚಿನ ಕಾಲ ಚೊಂಗಾನು ಬರ್ಪಿಂಚಿನ ಮಾಯ ಈ ಪೊರ್ತುಗು 14 ಬರಿಕೊಂಡ ಗಗ್ಗದಿದ್ದಾದು ಆವಿರ ತಕ್ಕದನ ಮಾಯದ ಸಂಪುಡಿಗೆ ತನ್ನ ಪಂಡದ ವಂಜಿರಾಜ ನಮ್ಮಿ ಸಂಸಾರ ಭೂಪಾಳ ಪ್ರಾರ್ಥನಾ